ಎಂಕ್ಲು ಪೆತ್ತ ಎಂಕ್ಲೆ ಒಂಜಿ ಹಾಬಿ ಆದ್ ಎಂಕ್ಲು ತಾಂಕೊಂದುಲ್ಲ. ದಾಯೆ ಪಂಡ ಎಂಕ್ಲು ಎಮ್ ಆರ್ ಪಿ ಎಲ್ ಸ್ಟಾಫ್ ಉಲ್ಲ, ಎಂಕ್ಲು ಮೆಗ್ಗಿ ಪಲ್ಲೆನಕುಲು. ಆಂಡಲ ಎಂಕ್ಲು ಒಂಜಿ ಬಾರಿ ಪೆತ್ತ ದುಂಬುದ ಒಂಜಿ ಕೃಷಿಕೆರ್ನ ಲೈಫ್ ಲೆಕ್ಕನೆ ಎಂಕ್ಲು ಇಲ್ಲಡ್ ಒಂಜಿ ಪೆತ್ತ ತಾಂಕೊಡು. ಅಂಚೆನೆ ಆ ಪೆತ್ತಡ್ ಎಂಕ್ಲೆಗ್ ಒಂಜಿ ಗೊಬ್ಬರಗ್ ಅಂಚೆನೆ ಪೆತ್ತರ್ದ್ ಮಸ್ತ್ ಬೆನಿಫಿಟ್ ಉಂಡು, ಅಡ್ಡೆ ಆಕ್ಸಿಜನ್ ತಿಕ್ಕುಂಡು ಪೂರ ಪನ್ಪಿನ ಒಂಜಿ ದುಂಬುದಕ್ಲು ಪನ್ಪೆರ್. ಅಂಚ ಅವೆನ್ಲ ಎಂಕ್ಲು ಒಂಜಿ ಪ್ರತಿ ಒಂಜಿಲ ನಮ್ಮ ಗ್ರಾಮದ ಇಲ್ಲಡ್ ಎಂಚಿನ ಫಂಕ್ಷನ್ ಆಂಡಲ ಆ ಪೆತ್ತೊಗು ಅಂಚೆನೆ ನಂಕುಲು ಪೂಜೆ, ಒಂಜಿ ದೇವೆರ್ ಲೆಕ್ಕ ಪನ್ಪಿನ ಒಂಜಿ ಭಾವನೆ ಎಂಕುಲು ಪೂಜೆ ಮಲ್ತಿತ್ತ. ಪ್ರತಿ ಸಮಯಲ ಎಂಕುಲು ಆ ಪೆತ್ತೊಗು ಬೊಡಿತ್ತಿನ ಎಂಚಿನ ಒಂಜಿ ಸೌಕರ್ಯ, ಹುಷಾರ್ ಇಜ್ಜಿಂದಾಂಡಲ ಪ್ರತಿ ಆತ್ ಶೋಕುಡು ಎಂಕುಲು ಮೋಕೆಡ್ ತೂಂತ. ಅಂಡ ಈ ಪೆತ್ತಾಗ್ ಎಂಕುಲು ಒಂದು ರಡ್ಡ್ ಮೂಜಿ ಪೆತ್ತಾಂಡ್. ಅಂಡ ಈ ಪೆತ್ತಾಗ್ ಒಂದು ರಡ್ನೇ ಕಂಜಿ ಆದ್ ಒಂದು ಮುರಣಿದ ದಿನೊಟ್ಟು 14 ತಾರೀಕು ರಾತ್ರಿಡ್ ಕಂಜಿ ಪಾಂಡ್ ಬಾರಿ ಬಂಗೋಡು, ಐಕ್ಲ ಬಾರಿ ಬೇನೆ ತಿಂತನವುಲ. ಅಂಚನೆ ಡಾಕ್ಟರ್ ಅಂಚನೆ ಎಂಕಲ್ನ ಮೇರ್ ಸೀನನ್ನೆ ಮೇರ್ ಎಂಕ್ಲೆಗ್ ಆ ಪೆತ್ತೊಗು ಆರ್ನ ಮುಖಾಂತರನೇ ಎಂಕ್ಲ ಒಂಜಿ ಪೆತ್ತದ ಅಂಕುನ ಪಂದ್ ಪನೊಂಡಿ. ದಾಯೆ ಪಂಡ ಆರ್ನ ಒಂಜಿ ಸಲಹೆ ಅಡ್ವೈಸ್ಡ್ ಅತ್ತಂಡ ಬೊರಿಪು ನೆಟ್ಟವಡ್ ಆರ್ನ ಒಂಜಿ ಮಾರ್ಗದರ್ಶನ ಎಂಕುಲು ಪೆತ್ತದ ಅಂಕುನು. ದಾಯೆ ಪಂಡ ಎಂಕುಲು ಆರ್ ಎಂಚಿನ ಪಂಡೆರ್ ಐತ ಫೇವರ್ ಆದ್ ಎಂಕುಲು ಪೋಂದುಲ್ಲ. ಅಂಚನೆ ಪೆತ್ತೊಗು ಬೋಡಿತ್ತಿನ ಪ್ರತಿ ಒಂಜಿ ಸೌಕರ್ಯಲ ಆರ್ನ ಮುಖಾಂತರ ಎಂಕುಲು ಕೇಂದ್ ಪತ್ತದು ಎಂಕುಲು ತಾಂಗೊಂತ. ಅಂಚನೆ ಎಂಕ್ಲೆ ಪೆತ್ತಡ್ಲ ಎಂಕಲ್ನ ತೋಟಗ್ ಬೋಡ್ತಿನ ಗೊಬ್ಬರ ಪ್ರತಿ ಎಂಕ್ಲೆ ಪಿದೇಡ್ದ್ ಕನೊಂದಿಜ್ಜಾಂಡ್. ಎಂಕ್ಲೆ ಬೋಡಾಯಿನ ಮಾತಲ ಒಂಜಿ ಪ್ರತಿ ಎ ಟು ಝೆಡ್ ಎಂಕ್ಲೆ ಪೆತ್ತಡ್ದ್ ಎಂಚಿನ ಫೆಸಿಲಿಟಿ ತಿಕ್ಕೊಂದು ಮಲ್ತೊಂದಿತ್ತ. ಅಂಡ ಇನಿತ ದಿನೊಟ್ಟು 14 ತಾರೀಕು ಕಂಜಿ ಪಾಡ್ನೆರ್ದ್ ಬೊಕ್ಕ ಎಂಕ್ಲೆ ಒಂಜಿ ಮಲ್ಲ ಒಂಜಿ ಗೊಂದಲದ ಪರಿಸ್ಥಿತಿ ಪಂಡ, ಎಂಕುಲು ಏತೋ ಜನಕಲ್ಡ ಡಾಕ್ಟರ್ ನಕಲ್ಡ ಸಲಹೆ ಕೇಂಡ ಅತ್ತಂಡ ಓಲಂಡಲ ಒಂಜಿ ಆಶ್ರಮೊಡು ಆ ಗೋಶಾಲೆಡ್ ಇಂದೆನ್ ಒಂಜಿ ಪೊರ್ಲುಡು ತಾಂಕದ್ ಮಲ್ಲ ಸರಿ ಮಲ್ಪೊಲ್ಯ, ಅದನೊಟ್ಟಾಂಡಲ ಒಂಜಿ ಮಲ್ಪೊಲ್ಯ ಒಂದು ಫೆಸಿಲಿಟಿ ದಾದ ಪುಟ್ಟ ಖರ್ಚಿ ಪುಟ್ಟ ಕೊರ್ಪ ಅಂಚಿನ ಎಂಕುಲು ಮಸ್ತ್ ಕೆಲವು ಚರ್ಚೆ ಮಲ್ತೊಂದಿತ್ತ. ಅಂಡ ಪ್ರತಿ ಒಂಜಿ ಡಾಕ್ಟರ್ ನಕಲೆಲ್ಲ ಕೇನ್ನಗಲ ಅಕುಲು ಪನ್ಪಿನಿ ಇಂದು ಜಾಸ್ತಿ ದಿನ ಬದುಕಂದ್. ದಾಯೆ ಪಂಡ ಇಂಚಿನ ಓಲ್ಲ ಎಂಕಲ್ ಒಂಜಿ ರೆಕಾರ್ಡೆಡ್ ಇಜ್ಜಿ, ಒಂಜಿ ನಲ್ಪ ದಿನ ಮುಟ್ಟ ಬದುಕು ಪನ್ಪಿನ ಒಂಜಿ ಒಂಜಿ ರೆಕಾರ್ಡ್ ಇತ್ತನಿಗೆ. ಅಂಡ ಯಾನ್ ಇನಿ ಕಾಂಡಲ ಒಂಜಿ ವಿಶೇಷವಾದ ಎಂಕ್ನ ದುಂಬುದ ಡಾಕ್ಟರ್ ಅರೆಗ್ ಆರೆನ ಪೇಪರ್ ತೂದು, ಪೇಪರ್ ನಿಕಲ್ನ ಬತ್ತಿನ ಪ್ರಚಾರ ತೂದು ಏನಡ ಎಂಕ್ ಕಾಲ್ ಮಲ್ತಿರ ಪರ್ಟಿಕ್ಯುಲರ್ಲಿ, ಚೇತನ್ ಅವು ಈರ್ನ ಇಲ್ಲದ ಪೆತ್ತನ ಅಂದ. ಐಕ್ ಅಂದು ಪಂಡದ್ ಯಾನ್ ಪಾತಿರೆ, ಡಾಕ್ಟರ್ ಇಂಚ ಇಜ್ಜಿ ಚೇತನ್ ಅಂದು ಓಲಜ್ಜಿ. ಲಾಸ್ಟ್ ಒಂಜಿ 4-5 ಇಯರ್ಸ್ ಬ್ಯಾಕ್ ಒಂಜಿ ಕತ್ತಲ್ ಸಾರಡ್ ಒಂಜಿ ಇಂಚ ಆದಿತ್ತಿನ ಇನ್ಸಿಡೆಂಟ್, ಅವು ಎನ್ನ ಟರ್ಮ್ ಉಡುಪುನಗ ಅವುಲ ಬದುಕುದಿಜಿ. ಅಂಚ ಎಂಕ್ಲೆ ಒಂಜಿ ಬಾರಿ ಬೇಜಾರ್ ಪಂಡ ಇಂದೆನ್ ಒರಿಪೈರಾಜಿ. ಅಂಚ ಅದಿ ಪೆತ್ತಗಲ ಒಂಜಿ ಐತನೆ ಒಂಜಿ ಬಾಲೆ ಅಂದ್ ಪನ್ನಗ ಏತ್ ತುಲೆ ನಿಕಲ ಎದುರುಡಿ ಬರೊಂದುಂಡು ಅವು ಪೆತ್ತ ಕಂಜಿ ನಕ್ಕುನ ಪುರ ಪಗ ಎಂಕ್ಲೆಲ ಒಂಜಿ ಬಾರಿ ಬೇಜಾರ್. ಅಂಡ ದಾದ ಮಲ್ಲಜ್ಜಿ, ಅವು ದೇವೆರ ಪಾದ ಸೇರ್ಂಡ್. ಎಂಕುಲು ಐಕ್ ಬೋಡಿತ್ತಿನ ಐತ ನನದ ಇಂಚಿನ ಸದ್ಗತಿಗೆ ಬೋಡಿತ್ತಿನ ಪುರ ವ್ಯವಸ್ಥೆ ಮಲ್ತೊಂದುಲ್ಲ. ಐನ್ ಪೊರ್ಲುಡು ಮಲ್ತದು ಆ ನನ ಪೆತ್ತೊಗು ಆ ದೇವೆರ್ ನಮ್ಮ ನಂಬುದಿನ ಸತ್ಯುಲ ಆ ಪೆತ್ತೊಗು ಪೊರ್ಲುಡು ಒಂಜಿ ಆರೋಗ್ಯ ಕೊರಡ್. ಅಂಚೆನೆ ನನಲ ಒಂಜಿ ಕಂಜಿ ಪಾಡ್ದ್ ಎಂಕ್ಲೆಗ್ ಪೊರ್ಲುಡು ಆ ಪೆತ್ತೊನ್ ತಾಂಕುನಂಚಿನ ಆ ಶಕ್ತಿ ಆ ದೇವೆರ್ ಕೊರಡ್ ಪಂಡದ್ ಎಂಕ್ಲು ಈತ್ ಪನ್ಪ. ದಾದ ಉಂಡ ಸರತ್ತು ಬತ್ತು ಕೇಂಡೆ, ಒಂಜಿ ಪೆತ್ತ ತನೆ ಉಂಡು, ಕಂಜಿ ಬೊರಿದ್ ಕೊರ್ಪಾರ ಅಂದ್ ಕೇಂಡೆ. ಅಂಚ ಅಲ್ತು ಬೊಕ್ಕ ಬೊರಿಯೊಂದು ಒಂಜಿ ನಾಲೈನ್ ವರ್ಷ, ಒಂಜಿ ಮೂಜಿ ನಾಲ್ ವರ್ಷ ಒಂಜಿ ಬತ್ತು ಬೊರಿಯೊಂದು ಉಲ್ಲೆ. ಎನ್ನ ಎಂಕಾಪಿನ ಬೆಲ್ಲಿನ ಮಲ್ತೊಂದುಲ್ಲೆ. ದೇವರ್ ಪೆತ್ತದ ಬೊರಿಪಿನ ಬೆಲೆ ಮಲ್ತಂಡ ಆ ಪುಣ್ಯದ ಕೆಲಸ. ಅಂಚ ಆತ್ನೆಟ್ ಇತ್ತೊರ್ತು ಮುಟ್ಟ ಮಲ್ತೊಂದುಲ್ಲೆ. ನನ್ನ ಕಂಜಿನ ಬಾರಿ ಒಂಜಿ ಸೋಕುಡು ಪೇರು ಮಾತ ಪರ್ಪ ಅಂಚ. ಅಂಡ ಬದುಕಿಜ್ಜಿ, ಬದುಕುದನ ಒಂಜಿ ಎಡ್ಡೆ ಆತಂದು ಆಸೆ ಆತನ.